guys, welcome back to my channel. ಎಂಚೆಲ್ಲರ ಮಾತಾ ತುಳುನಾಡದಾಗಲು ಮಾತಾ ದೇವರನ ದಯಟು ಸೌಖ್ಯ ಎಲ್ಲರ ನಿನ್ನೆ ಅಂಚನೆ ಏನಿತ್ತು ಹಂಗೆ ನಾವು ಚೂರು ಎಡಿಟಿಂಗ್ ಬಾಕಿ ಉಂಟು ಅಂಚನೆ ಎಡಿಟ್ ಮಾಡ್ತದೆ ಅಪ್ಲೋಡ್ ಮಲ್ಪಗ ಆಯ್ತು ಮಲ್ಪ ಆಲೈತೆ ಚಳಿತ ಸೀಸನ್ ಅವರೇ ಪೋದು ಟೈಮ್ಲ ತಿಕ್ಕುಜಿ ಚಳಿತೆ ಅಂತ ಕಮ್ಮಿ ಅವ ಬೈದುಂಡಿತೆ ಈ ತಿಂಗಳ ಎಣ್ಣೆ ಉಂಟಲ್ಲ ಇಪ್ಪು ಉಂಡು ಅಂತೆ ಜಾಸ್ತಿ ಇಜ್ಜಿ ಅಂತೆ ಉಂಟು ಅಂಚನೆ ಒಂಚೂರು ಲಾಗ್ ಉಂಡು ಬಾಕಿ ಉಂಡು ಒಂಚೂರು ಎಡಿಟ್ ಮಾಡ್ತಾರೆ ಎಡಿಟ್ ಮಾಡ್ತು ಪಾಡ್ವೆ ಎಂಜಾಯ್ ಮಲ್ಪಲೆ ಜನ ಒಂದಿತ್ತು ಸಿಜ್ಲರ್ದ ವಾಟರ್ ಬೈಕ್ ಉಂಟು ಸಿಜ್ಲರ್ ಪಿಕಪ್ ಅಂತಂದ್ರೆ ಜನ ವೆಂಕಲ್ಲ ಮಲ್ಟಿ ಕ್ಯೂಸಿನ್ ಅವರ ಬಂದು ಮತ್ತು ಬಾರ್ಬೇಕ್ಯೂ ಪಿಜ್ಜಾ ಪೂರ ನಾರ್ತ್ ಇಂಡಿಯನ್ ಸೌತ್ ಇಂಡಿಯನ್ ಪೂರ ಉಂಟು और नान है 3 नान है 3 guys, face and face also ne. Acha, no maru. Let me show you mine, Marabagai. Let me show you how it looks from here and from Jobbik. Hey, I'm full. Now our boss will sit down. The ladies they'll be like, "Hey, give me that chef, give me that chef." I said that chef is mad. Even you also the pussy do. Hey, I get my pin na pa. Okay, I'm not going. Hey.
Smile, né? Look here. Nigerian guy, smile. Snapchat. Yes. Aku kamera kuna video yake Snapchat basi. Oh, mafoto yake na wali wao. Raha baki. Sawa baki. And the guy also there. Ile kutoka akamwona huyu. Asibu. Look now. Photo Sawa baki. Wamwona bura huyu. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಜೈ ತುಳುನಾಡು. Then